ಹಾಯ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಇನಿ ಯಾನ್ ಎಂಕೆಲ ಬಂಟರ ಸಂಘದ ಸ್ಪೋರ್ಟ್ಸ್ ನಡತೊಂದುಂಡು. ಅಡೆಕ್ ಪಿದಾಡ್ದಿನಿ ಯಾನ್ಲ ಶ್ರೇಯಲ. ಬೊಕ್ಕ ಇತ್ತೆ ಕಾಂಡೆ ಕಾಂಡೆ ಬೇಗ ಪೋಂದುಲ್ಲ, ಗಂಟೆ ಎಡ್ಮಾಂಡಾತೆ. ಅಂಚ ಈ ಎಡ್ಮಾಂಟೆ ಇತ್ತೆ ಪಿದಾಡೊಂದುಲ್ಲ. ಪೋದು ಯಾನ್ ಅಲ್ಪ ನಿಕಲೆ ತೋಜಾವೆ ಸ್ಪೋರ್ಟ್ಸ್ ಪೂರ ಎಂಚ ಆಪುಂಡುಂದು. ಆಕ್ಚುಲಿ ಎಂಕುಲು ಪೋನ ಮಾರ್ಚ್ ಫಸ್ಟ್ ಆದಿಪ್ಪು ಆತಿಜಿಡ ತೋಜಾವೆನ್. ಸ್ಟೇಷನ್ ಬತ್ತ ಎನ್ನ ಟ್ರೇಕ ಕೆಲವುಲ್ಲರಿನಿ. ಎಂಕುಲು ಮೂಜಿ ಜನ ಅತ್ತೆ ಸ್ಪೋರ್ಟ್ಸ್ ಪೋರ ಪಿದಾಡ್ದಿನಿ. ಟ್ರೈನ್ಲ ಚಾಲ ಅಂಡಿತ್ತೆ ಕುಡ್ಯ ಎಂಕುಲು ಖಾಲಿ. ಎನ್ನೊಟ್ಟು ಒಂಜಿ ಸ್ಪೋರ್ಟ್ಸ್ ಪರ್ಸನ್ ಉಲ್ಲೊಲು ಇತ್ತೆ ಹಿತ ಬಂದು. ಹಾಯ್, ರೇಖಾ. ಎಂಚದುಲೆ ಅಂಚ ರೇಖಾ ಕೆಲವುಲ್ಲೆರ್. ಇತ್ತೆ ಎಂಕುಲು ರಿಕ್ಷಾಡ್ ಸ್ಪೋರ್ಟ್ಸ್ ದಡೆಗ್ ಪೋಂದುಲ್ಲ. ಇತ್ತೆ ಗ್ರೌಂಡ್ ದಡೆಗ್ ಬತ್ತ, ತೋಜಾವೆ ಎಂಚ ಸ್ಪೋರ್ಟ್ಸ್ ನಡತೊಂದುಂಡು ಪಂದ್. ಮೀರಾ ಭಾಯಿಂದರ್ ರೀಜನ್ ಹೇಳ್ತಾ ನಮ್ಮ ಪಿನ್ನೇದಿ ಬೇಗ ಪೋಪೇರೆ ಆಮೇಲೆ ಗೌರವ ಮತ್ತು ನಮ್ಮ ಮಾತೆ ಕಡಪುಗ. ಕರೆಕ್ಟ್ ಬತ್ತಿಲ್ಲ ಟೈಮ್. ಕುರ್ಲಾ ಪಾಂಡು ರೀಜನ್. ಫಾಸ್ಟ್ ಫಾಸ್ಟ್, ಒಂಚೂರು ಫಾಸ್ಟ್ ಕೊಡು, ಒಂಚೂರು ಫಾಸ್ಟ್, ಫಾಸ್ಟ್ ಫಾಸ್ಟ್. ಹೊಸಬ ಡಾಣು. 34ನೇ ವರ್ಷದ ವಾರ್ಷಿಕ ಕ್ರೀಡೋತ್ಸವ ವೇದಿಕೆಯಲ್ಲಿ ನಮ್ಮ ಅಧ್ಯಕ್ಷರು ಚಂದ್ರಾಸ್ ಕೆ ಶೆಟ್ರು, ಕ್ರೀಡಾ ಕಾರ್ಯಾಧ್ಯಕ್ಷರು ಗಿರೀಶ್ ಶೆಟ್ಟಿ ತೆಳ್ಳಾರ್ ಈ ಮಾರ್ಚ್ ಫಾಸ್ಟ್ ಅನ್ನ ಲೋಕಾರ್ಪಣೆಗೊಳಿಸಿದಂತಹ ನಮ್ಮ ಅತಿಥಿ ಐಕಳ ಹರೀಶ್ ಶೆಟ್ರು, ವಿಶೇಷ ಆಕರ್ಷಣೆಯಾಗಿ ಚಲನಚಿತ್ರ ನಟ, ನಿರ್ಮಾಪಕ, ನಿರ್ದೇಶಕ ಕಿಚ್ಚ ಸುದೀಪ್ರ ಉಪಸ್ಥಿತಿ ಇದೆ. ಆತ್ಮೀಯ ಸ್ವಾಗತ ತಮ್ಗೆಲ್ಲರಿಗೂ. Yes, Jaya sir, she's an actor in Hindi, Tamil and Telugu films. Two Filmfare Awards for Saand Ki Aankh and Thappad, with a debut in Chashme Baddoor and landmark films like Baby, Pink, Mo. I try to play a little bit of sports at my work in films. I'm a little worried that I won't be able to see you all play because I'm shooting after this. But all the best. I hope may the best team, may the best man or the best woman wins. And please have ಪೂರ ರೀಜನಲ್ ಕಮಿಟಿದ ಮಾರ್ಚ್ ಫಸ್ಟ್ ಆದ್ ಲಾಸ್ಟ್ ನೆಟೆ ಗ್ರೌಂಡ್ ಉಂತುದಿತ್ತೆರ್ ಇನಾಗ್ರೇಷನ್ ಆವನಗ. ಈ ಕಾರ್ಯಕ್ರಮದ ಸಂಸದ ಗೋಪಾಲ್ ಸಿ ಮಸ್ತ್ ಶೆಟ್ಟಿ ಜನ ಇಪ್ಪುವೆರ್ ಸ್ಪೋರ್ಟ್ಸ್. ಇದೊಂಜಿ ಕೆಲವೀಕ್ಷರು ನಮ್ಮ ಸೇರಲು ಜೋಕುಲು ಬೊಕ ಬನ್ನಗಲ ಮಾತೆರ್ನಲ ಸ್ಪೋರ್ಟ್ಸ್ ನಡಪುಂಡು. ಪ್ರತಿ ವರ್ಷ ಆದಿಪ್ಪುಂಡು. ಆಂಡ ಇತ್ತೆ ರಡ್ಡ್ ವರ್ಷಡ್ ಆದಿತ್ತಿಜಿ ಕೊರೊನಾ ಆಯಿನೆಟ್ ಆದ್. ಸದ್ಯ ಈ ಸರ್ತಿ ರಡ್ಡ್ ವರ್ಷರ್ದ್ ಬೊಕ್ಕ ನಡತೊಂದುಂಡು. ಆಂಡ ದೆಂಬು ಮಸ್ತ್ ಉಂಡು. ಲೇಟ್ ಆತುಂಡು ಈ ಸರ್ತಿ, ಒಂತೆ ಏಪ್ರಿಲ್ ಗ್ ಆಯಿನೆಟ್ ಆತ್ರ ಮಸ್ತ್ ದೆಂಬು ಉಂಡು. ಎಂಕುಲು ಪ್ರತಿ ವರ್ಷಲ ಬರ್ಪ. ಇತ್ತೆ ರಡ್ಡ್ ಮೂಜಿ ವರ್ಷಡ್ದಿಂಚಿ ಮೂಲೇ ಆವೊಂದುಂಡು. ಕೈತಲ್ ಆಪುಂಡು. ದೂರ ಇಪ್ಪನಗಲ ಪೋವೊಂದಿತ್ತುಂಡು ಸ್ಪೋರ್ಟ್ಸ್ ಗ್. ವಿಶ್ವನಾಥ್ ಶೆಟ್ಟಿ, ಮೋಹನ್ ಶೆಟ್ಟಿ, ಉಮಾ ಶೆಟ್ಟಿ. ಎಂಕ್ ಮಸ್ತ್ ಜನ ತಿಕಿಯೆರ್ ಸ್ಪೋರ್ಟ್ಸ್ ಗ್ ಬೈದಿನದಗ. ಎನ್ನ ಸಬ್ಸ್ಕ್ರೈಬರ್ ನಗುಲು ಬೊಕ ಗುರ್ತದಗುಲು ಮಸ್ತ್ ಜನ ತಿಕ್ದಿತ್ತೆರ್. ಅಲ್ಲಿ ರೋಷನ್ ನೋಡ್ತಾರೆ. It's almost 94 years, 94 ವರ್ಷ ಆಗಿದೆ ಅಂದ್ಬಿಟ್ಟು ಈ ಅಸೋಸಿಯೇಷನ್ಗೆ. I think ಯಾವುದೇ ಒಂದು ಸಂಸ್ಥೆ ಬೆಳಿಬೇಕಾದ್ರೆ ಇಂಟೆನ್ಷನ್ ಬಹಳ ಮುಖ್ಯ. ಇಲ್ಲಿ ಉದ್ದೇಶ ಚೆನ್ನಾಗಿದ್ದಾಗ ಫ್ಯಾಮಿಲಿ ಕೂಡ ಚೆನ್ನಾಗಿರುತ್ತೆ. ಒಂದು ಕುಟುಂಬ ತಾವೆಲ್ಲ ಇದ್ದೀರಿ ಇಲ್ಲಿ. I wish you all the best. Sports event ಅಲ್ಲಿ ಪಾರ್ಟಿಸಿಪೇಟ್ ಮಾಡ್ತಾ ಇಲ್ಲ. ಬಹಳ ಕ್ಯೂಟ್ ಆಗಿ ಕಾಣ್ತಾ ಇದ್ದೀರಿ ಎಲ್ಲರೂ. ಮಾರ್ಚ್ ಪಾಸ್ಟ್ ಮಾಡ್ಬೇಕಾದ್ರೆ ವೆರಿ ನೈಸ್. ಎಸ್ಪೆಷಲಿ the ಪ್ರತಿ ಗ್ರೂಪ್ ಅಲ್ಲಿ ಲೀಡರ್ಸ್ ಬಹಳ ನಾನ್ ಸಿಂಕ್ ಅಲ್ಲಿ ಹೋಗ್ತಾ ಇದ್ರಿ, ಬಟ್ ಬಹಳ ಚೆನ್ನಾಗಿ ಹೋಗ್ತಾ ಇದ್ರಿ ಎಲ್ಲ. And for the gentleman who gave me beautiful introduction, thank you, sir, but Instagram is not my achievement, sir. Don't go by that 2 million. So I'm not a social media person, but I'm a human with a lot of people loving me. Thank you all for that. ಸ್ನೇಹಿತರಿದ್ದಾರೆ. Especially I have to mention Adarsh Shetty. ಇವತ್ತು I am here because of him. It's his initiative, so I should thank you for bringing me. ಯಾಕಂದ್ರೆ ಬರಲಿಲ್ಲ ಅಂದ್ರೆ ಇನ್ನು ಯಾರಿಗೂ ನೋಡಕ್ಕೆ ಅವಕಾಶ ಸಿಗ್ತಾ ಇರಲಿಲ್ಲ ನನಗೆ. ತುಂಬಾ ಸತಿ ಮುಂಬೈಗೆ ಬಂದಿದ್ದೀನಿ ನಾನು, ಬಟ್ ಇಲ್ಲಿಗೆ ಮೊದಲನೇ ಬಾರಿ. ಚೆನ್ನಾಗಿ ಆಡಿ ಒಂದು. I think sports keeps us all together. It's the only religion which has no language, just spirit and love. Just keep it going. Thank you so much. ಮಲ್ಪರ ಪೋಂದುಲ್ಲ ತೋಜಾವ ನಿಗಲೆಗ್ ಚಾಯ್ ನಾಸ್ತಾಡ್ ಏನತ್ರ ಉಂಡು ಪಂದ್. ಇತ್ತೆ ನಾಷ್ಟ ಮಲ್ಪರೆ ಬತ್ತ. ನಾಷ್ಟಗೆ ಏನೇನು ಉಂಡು ಪಂದ್ ನಿಗಲೆಗ್ ತೋಜಾವೆ. ಶ್ರೇಯಲ ನಾಷ್ಟಾಗ್ ಬತ್ತು. ಶ್ರೇಯನ ಪ್ಲೇಟ್ ಇಡ್ತಿಲ್ಲ, ಪೂರೆಲ್ಲ ಪಾಡೊಂದು ಬೈದು. ಚೂರ್ ಚೂರ್ ಪಾಡೊಂದು ನೀರ್ನ ಕತ್ತು ಒಂಜಾತ್ ಎಲ್ಲೋದು ಏತ್ ಪಾಡೊಂದು. ಏನು ವಡ ಮೂಜಿ. ಯಾನ್ ರಡ್ಡೆ ತುಲೆ ಇಲ್ಲಾಡ್ ಉಂದು ಪೋಯಿದೆ. ಅದೇ ಎಂಕಲ್ ಸ್ಪೋರ್ಟ್ಸ್ ರಂಚಿತೆ ಪೋಂದುಂಡ. ಇತ್ತೆ ಕಿನ್ನ ಜೋಕುಲ್ನ ರನ್ನಿಂಗ್ ರೇಸ್ ನಡತಿತ್ತುಂಡು. ಮಸ್ತ್ ಜೋಕುಲು ಪಾರ್ಟಿಸಿಪೇಟ್ ಮಲ್ದಿತ್ತೆರ್ ನೆಟ್ಟುಲ. Enroll yourself at the counter soon as you enter the premises. ನಿನ್ನ ಪ್ರಜ್ಞಾಗೆ ನೀ ಪ್ರೈಸ್ ಸಿಕ್ಕದು ಜಿಗಾಯಿ ಕಲೆ ಬೇಜಾರು ಉಂಟು. ಯಾಕಂಡ ನೆಕ್ಸ್ಟ್ ಟೈಮ್ ಬಲ್ಪು ಅದಾಗ ತಿಕ್ಕೊಂಡು ಮೂಲ್ತುಲ ಮೂಲ್ತುಲ. ಪ್ರಜ್ಞಾ ಪಾತೆರಿಯಾ. ಅದು ಬೇಜಾರು. ಏನು ಅಂಚ ಬಂಡ ಎಂಚ ಎಂಚವು ಇಂಚ ಎಂಚ ತೋಜ ಕೊರಿಯನ್ ಹಾರ್ಟ್ ಎಂಕ್ ಬರ್ಪೂಜಿ ಇಂಚನಾ? ಕೊರಿಯನ್ ಹಾರ್ಟ್ ಪನ್ಪಿನೈಕ್ ನಿಕೇರ್ ಕಲ್ಪದಿ ಪ್ರಾಪ್ತಿ ಅಕ್ಕ. ನೀ ಕೊರಿಯಾದ ಭಾಷೆ ಬರ್ಪುಂಡ ಬೊಕ ಎಂಜಾಯ್ ಅಂಚ ನಿನ್ನ ಕೊರಿಯನ್ ಮೂಲ್ತುಲ ಬಡಾಪುಣ ನಿಕ್ ಈ ಕಾಣದಲ್ಲಿ ತಿಂತು ಜನ ಆ ಬಜ್ಜಿಲ್ ಎನ್ನ ಚಶ್ಮಾ ತೀರ್ಥ ಪಾಡಿಯತ. ಬುರ್ಚಿ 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 ಒಚ್ಚುನು ಯಾನು ಒಚ್ಚು. ಏನೇ ಒಂದು ಏನೇ ಒಂದು ಹರ್ಕತೆ. ಉಂಡ ಪ್ರಜ್ಞಾ ಬಡಾಪು ಉಂಡದ ನಿನ್ನ ಪೋಂಡ ಮೆಲ್ಲ ತಿನ್ನು. ಅಲ್ಲಿ ಪೋಯಿಲ್ ನಲ್ಲ ಸೂಪರ್. ಏನು ಗೊಬ್ಬಂದು ನಾನು ಈ ಸರಿ ಕುಲ್ಲು ತಿನ್ನು ತಿರ್ತು ಬರು. Today's event is a success with happiness and togetherness. Up to photo for a single pull. Pansanga Mumbai is requesting all those state and national level who have reached state and national level, do not participate. ಯಾನ್ ಹೀತಾಗ thanks ಪನೋಡಾಪುಂಡು ದಯಕ್ ಪಂಡ ಮಸ್ತ್ ಜನ ಎಂಕ್ ಸಬ್ಸ್ಕ್ರೈಬರ್ ತಿಕ್ಕೈಲು ಬೊಕ ಸಬ್ಸ್ಕ್ರೈಬರ್ ಮಲ್ಪ ಇಲ್ಲ ಕೆಲವು ರೀತಿ ಪಾತ್ರ ನಟ್ಟುಗು ನಿಗಲಕ್ಕೆ ಲೇನ ಪನ್ಪೇರು ಬಂದು ಇತ್ತೇನ ಕೆಲವು ಸಬ್ಸ್ಕ್ರೈಬರ್ ಉಂಟರು ನಿಗಲಿಗೆ ಅಂತ ತೋಜೊಂದಿಲ್ಲ ಅಗಲಿಗೆ ದಾಲ ಪಾತಿರಿ ಇತ್ತಿಂದ ಪಾತಿರಿ ತೋಜಾವ ನೀರು ಪೂರ ಉಂಟರು ಬಂದು ಮುಲು ವಿಜಯಕ್ಕ ಬಂದು ಅರ್ಲ ಸ್ಪೋರ್ಟ್ಸ್ ಬೈದರು ಅರ್ನ ಬಂಡ್ಸ್ ಫಾರಮ್ ಟೀಮ್ ಉಂಡು ಮುಲುಲ್ಲೆರ ನೀರು ತೋಜಾವನಿಗೆ. ಹಲೋ ಹಾಯ್ ಎಂಚೆಲ್ಲರು ಪೂರ ಎಂಗಿಲಿನ ಬಾರಿ ಪೂರ ನಮ್ಮ ಊರ್ದಗಲೆ ನಮ್ಮ ಶೆಟ್ಟಿ ಬಂಡ್ಸ್ನಗಲೆ ತಿಕ್ಕೊಂದಿಲ್ಲ ಇನ್ನು ಭಾರಿ ಖುಷಿ ಆಗ್ಬಿಡು ಒರಿಯಾರ್ದೊರಿ ಇಂಚನೆ ಗುರ್ತ ಮಲ್ತೊಂದು ಎಂಕಲ್ ಎದುರುಡೆ ಪಾತ್ರದಿಲ್ಲ ಬೊಕ್ಕ ಇನಿ ಒಂಜಿ ಪೊಂಜು ತಿಕ್ಕಿರು ಎನ್ನ ಫ್ರೆಂಡ್ ಇತ್ತಂದಿಲ್ಲ ನಮ್ಮ ವೀರಬೈಂದದ ಮಲ್ಲ ಅಥ್ಲೆಟಿಕ್ ಆಲ್ ಹೆಂಗೆ ಬೇರೆ ಇಂಟ್ರಡ್ಯೂಸ್ ಮಲ್ತ್ಕೊಂಡಿರು ಅಲ್ಲ ಬುಧರ್ ಮಾತ್ರ ಗೊತ್ತಿತ್ತು ಎನ್ನ ಬುಧರ್ ಮಲ್ಲಿಕಾ. ಮಲ್ಲಿಕಾ ಓಕೆ thanks ತಿಕ್ಕಿನಕ್ಕೆ ಮಸ್ತ್ ಖುಷಿ ಆಂಡ್ ಎಂಕಲ್ ಇತ್ತ ಪಂಡೊಂದು ಈರ್ನ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು ಅವು ಎಂತ ವಿತ್ ಕುಕಿಂಗ್ ಕುಕಿಂಗ್ ಕ್ಲಾಸ್ ಯಾನ್ಕೆಲ್ಲ ಮಸ್ತ್ ಕುಕಿಂಗ್ ಪಂಡ ಮಸ್ತ್ ಇಷ್ಟ. ಯಾನ್ ಆ್ಯಕ್ಚುಲಿ ಮಿರರ್ ರೋಡ್ ಒಂಜಿ ಕಿನ್ನ ಕ್ಯಾಫೆ ನಡ್ಕೊಂಡ್ಬಂದೆ ಶೆಟ್ಟೀಸ್ ಕ್ಯಾಫೆ ಅಂದು ಸಿಲ್ವರ್ ಪಾರ್ಕ್ ಆಯ್ತು. ಓಕೆ thank you. ಯಾನ್ ಅವು ಪಡ ಯಾನ್ cooking south Indian cooks cook ಒಂದು ಪೂರ ಯಾನೇ ಮಲ್ಪುನು ಸಾಂಬಾರು ನಮ್ಮ ಅಲ್ಪದ ಒಂದು ಏನೆಲ್ಲ ಇತ್ತಂದ್ರೆ ಫಂಕ್ಷನ್ ಇರ್ತದೆ ಎಂಕ ಅದು ಪೂರ ಒಂದು ಮಲ್ಪೆರು ಬಂಡ್ ಸಂಘದಾಗಲಿ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ನನಗೆ ಪದ ಬೊಕ್ಕ ಮಸ್ತ್ ಖುಷಿ ಆಪುಂಡು ಪೂರ ಈರ್ ಎಂಕ್ ರಡ್ಡ್ ನಿಮಿಷ ಇರ್ನ ಕೊರ್ನಿಕ್ thanks. Okay ಬೊಕ್ಕ ತೂಯರ್ನಿಗುಲು ಆರ್ ಮೀರಬಾಯಿಂದರ್ಡೆ ಇಪ್ಪುನು ಏನ್ ಮಸ್ತರಿ ಅರೆಗ್ ತೂತೆ ಆಂಡ ಎಂಕಲ ಕಾಂಟ್ಯಾಕ್ಟ್ ಆದಿತ್ತಿಜಿ ಇತ್ತನ ಕಾಂಟ್ಯಾಕ್ಟ್ ಯಾನ್ ಇತ್ತೆರಡ ಪಾತಿರ್ನಿ ಅರ್ನಲ ಶೆಟ್ಟಿಗೆ ಬಂದು ಮೀರಾ ರೋಡ್ ಒಂಜಿ ಉಂದು ಉಂಡು ಹೋಟೆಲ್ ಉಂಡು ಎಂಕಲ ಗೆರೆಗ್ಲ ಪೋರಿತ್ತೆಲ್ಲ ಪೋಲಿ ಅರೆನ್ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಸಬ್ಸ್ಕ್ರೈಬರ್ ಉಲ್ಲೆರ್ ಅಗಲ್ಡ ಪಾತಿರ್ಪವೆ. ಹಾಯ್ ಎನ್ನ ಶೈಲಜಾ ಶೆಟ್ಟಿ. ನಾನು ಬಂಡ್ ಸಂಘ ಮುಂಬೈ ಸ್ಪೋರ್ಟ್ಸ್ ಗ್ರೌಂಡ್ ಎಂಕಲ್ನ ಥ್ರೋಬಾಲ್ ಟೀಮ್ ಉಂಡು ವಿಜಯಕ್ಕ ಕೋಚ್ ವಿಜಯಕ್ಕನ ಥ್ರೂ ಯಾನ್ ಸುಮಾರು ವರ್ಷದಿಂಚಿ ಯಾನ್ಲ ವಿಜಯಕ್ಕಲ ಒಟ್ಟುಡೆ ಇಲ್ಲ ಅಂಚ ಮೂಲು ನಮ್ಮ ಸ್ಪೋರ್ಟ್ಸ್ ಬರ್ತದ ಭಾರಿ ಖುಷಿ ಆಪುಂಡು ಬೇತೆ ಬೇತೆ ನಮ್ಮ ನಮ್ಮ ಸ್ಪೋರ್ಟ್ಸ್ ಮಾತ ಉಂಡು ಸ್ವಲ್ಪ ಅಂಚನೆ ವಿಜಯಕ್ಕ ಎಂಕ್ ಮೇರ್ನ ಗುರ್ತ ಮಲ್ತ್ ಕೊರಿಯೆರ್ ಆರ್ ಕುಕಿಂಗ್ ಮಸ್ತ್ ಎಡ್ಡೆ ಉಂದು ಮಲ್ಪುವೆರ್ ಕುಕಿಂಗ್ ಮಾತ. ಸೊ ಎಂಕಲೆಗ್ ಕುಕಿಂಗ್ ಪಂಡ ಸ ಏರ್ಲ ಮಲ್ತ್ ಪಂಡ ತಿನ್ ಪಂಡ ಭಾರಿ ಖುಷಿ ಆಪುಂಡು ಅಂಚ ಮುಲ್ಪ ಉಲ್ಲ ಇತ್ತೆ. ಪಾತಿರಿ ಮಸ್ತ್ ಮಸ್ತ್ thanks ಮೇರೆಗ್. ಅಂಚನೆ ಎನ್ನ ಕೆಲವೊಂದು ಸಬ್ಸ್ಕ್ರೈಬರ್ ಉಲ್ಲೆರ್ ಎರಡನಕುಲು ಪಾತಿರ್ವೆರ್ ನಡ ವಿಡಿಯೋ ಬರ್ಪೆರ್ ನಡ ಪಾತಿರೆಲ್ಲ ಶೇರ್ ಮಲ್ಪೆ. ಎಣ್ಣೆ ರಡ್ಡು ತಿನ್ನೊಂದುಲ್ಲ ಅಂದೆ ರಡ್ಡು ಪ್ಲೇಟ್ ಬಸ್ಸು ಡಿಮ್ಮ ಉಂಡು ಎಂಕಲ್ನ ಒಣ ಸಾಧ್ಯತೆ ಬತ್ತೀನಿ ಎಂಕಲ್ಲ ಎನ್ನ ಗ್ಯಾಂಗ್ ಬೈಜಿ ಗ್ಯಾಂಗ್ ಒಣ ಗೊತ್ತಿದೆ ಗ್ರೂಪ್ ಎಂಕಲ್ನ ಗಾರ್ಡನ್ ಗ್ರೂಪ್ ಒಂಜಿ ಉಂಡೆ ಇನ್ನೆಂಕಲ್ ಮಸ್ತ್ ಮಿಸ್ ಮಲ್ತೊಂದುಲ್ಲೆ ಒಣಸಾದ್ ಮತ್ತು ಕುಲ್ಲಿನಾತೆ ಒಣಸ್ಪುರ ತೋಜ ಏನ ಪುರ ಹೆಚ್ಚು ಕೀರಿತಿಲ್ ಮಾತ್ರ ನಾವು ತಿಂದಿತ್ತಿಜಿ. ಏ ಶ್ರೇಯಾ ರಚಿ ಮಾರೆ ಈರೊಂಜಿ ಚಿಲ್ಲಿ ಮಲ್ದಾರ್ ಮಾರೆ ಭಾರಿ ಲಾಯ್ಕ್ ಆತನ ಭಾರಿ ಲಾಯ್ಕ್ ಆತನ ಏನು ಮಾಡ್ದಾರಿ ಆ ಕೋಟಿಂಗ್ ಏನೇ ಒಂದು ಕಾರ್ನ್ಫ್ಲವರ್ಲ ಬೊಕ್ಕ ಮೈದಾತೆ ಮಲ್ದಿನ. Thank you. ಭಾರಿ ಲಾಯ್ಕ್ ಆತನ. ಇಲ್ಲತೆ. Ice cream like ice cream, ice cream. Mallika kitchen in thumbs up ಅವ. ಐಸ್ ಕ್ರೀಮ್ ಬಾರಿ ಎಡ್ಡೆ ಆತದ. ಅದು ಎಂಕ್ ರಿಟರ್ನ್ ರಿಕ್ಷೋಡು ಬರೊಂದುಲ್ಲ. ಎಲ್ಲ ಶ್ರೇಯಲ ಇರುವೆರೆ ಪೋನಗ ಎಂಕ ನೊಟ್ಟು ರೇಖಕ್ಕೆ ಇತ್ತಡ ರಿಚ್ಚರ್ ಇತ್ತೆ. ಎಂಕುಲು ಇರುವೆರೆ ರಿಟರ್ನ್ ಬರ್ತಂದಿಲ್ಲ. ಮಾಸ್ಕ್ ಗೆಪ್ಪುಗತ ಮಾಸ್ಕ್ ಬೊಡ್ಚಿ, ನಾನಿಲ್ಲ ಒಪ್ಪಿನದು. ಬೊಕ ಒಂದು ವಿಡಿಯೋ ಇಷ್ಟ ಆಂಡ ನಿಗಲೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಏರು ಸಬ್ಸ್ಕ್ರೈಬ್ ಮಲ್ಜರು ಅಗಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. Okay, bye.